ಬೊಕ್ಕ ಉಂದು ಇತ್ತ ತೂಪವನ ಫಿಶ್ ಮಸ್ತ್ ಡೇಂಜರಸ್ ಜಾತಿಗೆ ಸೇರ್ತಿನ ಫಿಶ್ ಒಂದು ಕ್ರೊಕೊಡೈಲ್ ಅಲಿಗೇಟರ್ ಫಿಶ್ ಪಂತಂದ ಪನ್ಪೇರು ಐತ ಬಾಯಿ ಕೈದಿನಾಗೆ ಇಕಲ ಬೇಳೆ ಕಟ್ಟ ಹಾಪುಂಗೆ ಅಂಚೊಂಡಿಗೆ ಐತ ಕೂಲಿದ ಅತ್ತ ಶಾಪ್ ಆದುಂಡು ಐತ ಮೋನಿಗೆ ತೂಲಿ ಮೊಸರೈತ ಮೋನ್ ಲಕೊಂಡು ಕಂಚನ್ ನಮ್ಮ ದುಂಪು ಒಂದಿತ್ತ ಮುಲ್ಪ ರ್ಯಾಬಿಟ್ ಸೆಕ್ಷನ್ಲ ಇತ್ತದ ಬೇತೆ ಬೇತೆ ಜಾತಿ ಸೇರಿನ ರ್ಯಾಬಿಟ್ ಇತ್ತದ ಆಪಕ್ಕ ಪುಚ್ಚೆಲ್ಲ ಇತ್ತ ಸರಿ ತಿಂದು ರೆಸ್ಟ್ ಮಾತ ಮಾತ ಪುಚ್ಚೆಲ್ಲ ರೀತಿಯಾಗಿ ಮಸ್ತ್ ಇಷ್ಟ ಆಯ್ತು ಅಂತಲ್ಲ ಒಂದು ಪೂರ ಅಕ್ವೇರಿಯಮ್ ದೀಪ ನಂಚಿಂದ ಟಾಯ್ और शो ಐಟಮ್ಸ್ ಉಂತಲೇ ಇದು ಕ್ಯೂಟ್ ಉಂಡು ಪಂದೆ ಬೊಕ್ಕ ಒಂಜಿ ಬರ್ಡ್ ಸೆಕ್ಷನ್ ಪೋಯಿ ಅಲ್ಪ ಪ್ಯಾರೆಟ್ ನಿಕ ಕೈ ಕೊರೊಂತೀರು ಪತ್ತೇರೆ ಈ ಪುಚ್ಚಿನ ತುಯರ್ನೆ ಖುಷಿ ಆಪುನು ಇತ್ತ ರೂಮಗಳು ತೂನ ಮಸ್ತ್ ಖುಷಿ ಆಪುನು ಬೊಕ್ಕ ರೀತಿಯೆಲ್ಲ ಕೆಲವು ಪಕ್ಕಿನ ಪತೊಂತಲ್ಲ ಕೈಟ್ ಮುಲ್ಪ ಅಲ್ಲ ಒಂಜಿ ಮೊಲಕ್ ಫೀಡ್ ಮಂತೊಲ್ಲಲ ಲೀವ್ಸ್ ಕೊರೊಂದುಲ್ಲಲ ಅಲ್ಲಿ ಬಲ ಬಲ ತಿನ್ನು ತಿನ್ನು ಪನೊಂತಲ್ಲ ಯಾಲ್ ಒಂಜಿ ಕೆಲವು ಬರ್ಡ್ಸ್ ಪತ್ತಿಯ ಕೈಟ್ ಒಂದು ಕಾಕ್ಟೇಲ್ ಜಾತಿಗೆ ಸೇರಿದಿನ ಬರ್ಡ್ ಮಸ್ತ್ ಫ್ರೆಂಡ್ಲಿಗೆ ಒಂದು ಪನ ಒಂದು ಟ್ರೈನ್ ಆಯ ಚೂರು ಸಮಯಗಿತ್ತು ಮತ್ತು ಕಿತ್ತೊಂದು ಈ ಬೊಕ್ಕ ಮಸ್ತ್ ಫ್ರೆಂಡ್ಲಿ ಆದಪ್ಪು ಒಂದು ಪಕ್ಕಿ ಬೊಕ್ಕ ಊರ್ದ ಕೋಳಿಲ್ಲ ಇರ್ತಲ್ಲ ಮುಲ್ಪ ಎತ್ತು ಮಲ ಸೈಜ್ಲ ಇರ್ತನು ಮಾತ್ರ ರೇಟ್ ಮಸ್ತ್ ಎಕ್ಸ್ಪೆನ್ಸಿವ್ ಸ್ಟಾರ್ಟಿಂಗೇ 10,000 ರೂಪಾಯಿ ಹಾಪುಲ್ಗೆ ಅವು ಸ್ಟಾರ್ಟಿಂಗೇ ಬೊಕ್ಕ ಆಯ್ನಾತ್ ಜಾಸ್ತಿ ಆಯ್ನಾತ್ ಜಾಸ್ತಿ ಸಾಧ್ ಪೋಪುಲ್ಗೆ ಸ್ವಲ್ಪ 4-5 kg ಕೋಳಿ ಇತ್ತ ಅದಕ್ಕೆ ರ್ಯಾಬಿಟ್ ಕಿನ್ನಿ ಅವಾಗ ನಾಯಿದು ಸೆಕ್ಷನ್ ಬಂತ ನಾಯಿ ಸೆಕ್ಷನ್ ಅಂತೂ ಮಸ್ತ್ ಶೋಕ್ ಇರ್ತದೆ ಮಸ್ತ್ ಕ್ಯೂಟ ಅಂತು ನಂಗೆ ಮಸ್ತ್ ಇಷ್ಟ ಇಂಚ ಮಸ್ತ್ ರೋಮದ ನಾಯಿಲಿ ತುಯ್ಯರೆ ಮಸ್ತ್ ಫರ್ದ ನಾಯಿಲಿ ತೀರ ಮಸ್ತ್ ಇಷ್ಟ ಇಂಕ ಒಂಜಿ ನಾಯಿ ತುಪ್ಪ ನೆಕ್ಸ್ಟ್ ಕ್ಲಿಪ್ ಅಪ್ಕಮಿಂಗ್ ಕ್ಲಿಪ್ ಒಂದು ನಾಯಿ ಒಂದು ಅಕಲ ಪರ್ಸ್ನಲ್ ನಾಯಿಗೆ ಅಕಲ್ ಸೋಲ್ಡ್ ಪನ್ಪಾಡ್ದು ಮಸ್ತ್ ಶೋಕ್ ಇತ್ತು ನಾಯಿ ಮಸ್ತ್ ಅವು ಕೈತಲ್ ತುನಾಗ ವೀಡಿಯೋ ಆತ ಗೊತ್ತಪ್ಪ ಮತ್ತು ಕೈತಲ್ ತುನಾಗ ಮಸ್ತ್ ಶೋಕ್ ಇತ್ತು ನಾವು ಅವಾಗ ಒಂದಿಲ್ಲ ನೇಟ್ ಗೊಬ್ಬೊಂತೆ ಅನ್ನ ಖುಷಿ ಆವಂತು ಇಂಟರಾಕ್ಟ್ ಆವಂತು ನೇ ಕಂಡ ಎಂಕಲು ಕೈಟ ಗೊಬ್ಬು ಅಂತಂಡು ಅಂಚಿಪನ ಇಂಚಿ ಬರ್ಬಿಡು ಒಂದು ನಾಯಿ ಅಂತ ಹಿಂಗೆ ಮಸ್ತ್ ಖುಷಿ ಆಡು ಅಕಲ ಪರ್ಸ್ನಲ್ ಡಾಗ್ ಅವು ಬಕ ಅವ್ನು ನಾಯಿ ತೂ ನಿಕ್ಲೆ ಗಿತ್ ಶೋಕುಂಡು ಬಂದು ಎಕಡ್ ನಾಯಿಗೆ ಅವು ಖಾಲಿ 1.5 year ನಾಯಿ ಒಂದು ಸ್ಮಾಲ್ ಬೇಬಿ ಒಂದು ಜಸ್ಟ್ ಕುಟುದು ಎಂಜಾಯ್ ನಾಯಿ ಮತ್ತು ಅವ್ಗೆ ಜಸ್ಟ್ 1.5 year ನಾಯಿ ಒಂದು ಫುಲ್ ಹೆಚ್ಚು ಇಂಟ್ರಾಕ್ಟ್ ಮಾಡಿ ಪಲ್ಲ ಖುಷಿಯಾಗಿಲ್ಲ ಅನ್ಸೋದು ಒಂಜಿ ಶಾಪ್ ಈ ಬರ್ಡ್ಸ್ ಪೂರ ಫುಲ್ ಓಪನ್ ಆಗ್ತಿರ್ತೀರ ದಾಲ ಬಾಕಿಲ್ಲ ಓಪನ್ ಆಗ್ತಿರ್ತಿಲ್ಲ ಬಂತಿದೆ ಫಲ ಟ್ರೈನ್ಡ್ ಬರ್ಡ್ ಅನ್ಸೋದು ಒಂದು ಕಲರ್ ಭಾಳ ಶೋಕಿರ್ತದೆ ಇಡ್ಲಿ ಇಟ್ಲಿದ್ದು ಇಂಟರ್ನೆಟ್ ದೂರ ಒಂಥರ ಒಂದೆಲ್ಲ ತಾಂಕುವೇರಿಗೆ ಹಿಂಗೆ ಚಿತ್ರ ಅನ್ಸಿನ್ನಾಗ ಹಿಂಗೆ ತಾಂಕುವೆ ಪನ್ನದಲ್ಲೇ ಶಾಕ್ ಆಂಡು ಬೇತೆ ಬೇತೆ ಜಾತಿದ ಉಂಟು ಮಾತ್ರ ಒಂದು ಪೂರ ಚೂರು ಎಟ ಜಾತಿದಾಗೆ ಬೊಕ್ಕ ಒಂದು ಬರ್ಡ್ ಮಸ್ತ್ ಜೋರಿತ್ತು ಮುಟ್ಟೆರ್ ಫೋನಾಗ ನಮ್ಮಕ್ಕ ಒಂದು ಜೋರು ಮಂತ್ ಉಂಟು ಮಸ್ತ್ ಶೋ ಕಲರ್ ಮಾತ್ರ ಮಲ್ಟಿ ಕಲರ್ ಒಂದು ಪೂರ ಕಲರ್ಸ್ ಮಿಕ್ಸ್ ಆದುಂಡು ಒಂದು ರೀತಿ ಪಕ್ಕಿಗೆ ನೆರೋ ಅಂತಲ್ಲ ತಿತ್ತುವಲ್ಲ ಆಮ್ ತಿನ್ನು ಬಂದು ಅಲ್ಲ ಕಮ್ಯುನಿಕೇಶನ್ ಐತೆ ಅವತ್ತು ಕ್ಲಿಯರ್ ಆಯ್ತು ఒక అవు పక్కిట పాత్ర ಅಂತಲ್ಲಿ ಬಲ ಇಲ್ಲಪ್ಪೋ ಪ್ಲೀಸ್ ಬಂದೆ ಅಂತಲ್ಲಿ ಪ್ಲೀಸ್ ಅಮ್ಮ ಕೊಂಡ್ಕ ಬಂದ ಪಕ್ಕಿಟ ಬಲ ಪ್ಲೀಸ್ ಬಲ ಪಾತ್ರೆ ಅಂತಲ್ಲಿ ಕ್ಯೂಟ್ ಅಂತ ನನಗೆ ಕ್ಲಿಯರ್ ಈ ಜನ ಮಸ್ತ್ ಎಗ್ಗಿರ್ತದೆ ಮಸ್ತ್ ಇನ್ಫಾರ್ಮೇಷನ್ ಕೊಡ್ತೀವಿ ಪಕ್ಕಿನ ಬಂದ ಬಗ್ಗೆ ఒక రీచర్లో మస్తు మోషన్ ఉంటుంది రేపు నా రీతి నాకే వర్షంలో ఇప్పుడు పండింది ఇట్లా ఖుషి ఉంటుంది రీతి అలా ఒక పచ్చడి కొద్దిగా వాళ్ళు స్టార్టింగ్ పక్కిన పచ్చనాక వాళ్ళకి చుచ్చుంది చూడు అయితే ఒక ఫస్ట్ కూడలు పత్తర ఆసే మాకు పత్తెర్ల పొడి చుచ్చుంది వాళ్ళు
ತೊಡಿಸಲು ಕಡಿತ ಪತ್ತೆರೆ ಕೊರಿಯರು ಅಲ್ಲಿ ಕಿರೊಂದಿತ್ತು ಜಲ ಕೈ ಕೊರ್ಪಲು ಬಟ್ ಪೊಡಿಗೆಲ್ಲ ಹಾಕ್ಬಿಟ್ಟು ಅಲ್ಲಿಗೆ ಅದಪ್ಪ ನಾವು ಕೈ ಇಟ್ಟು ಗಟ್ಟಿ ಪಾತ್ರ ಅವಾಗಲೇ ಅಲ್ಲಿಗೆ ಕಿನ್ಕಿಲಕ್ಕೆ ಹಾಕ್ಬಿಟ್ಟು ನಾವು ಅವ ಕಂಚ ಮಂಡ್ಯಡ್ಲ ದಿಯರು ಅಲ್ಲಿಗೆ ಕುಜಲ್ ಹಾಲು ಹಾಕೊಂಡು ಬಂದು ಪೊಡಿಗೆ ಉಂಟು ಹೇರ್ ಅಮ್ಮ ಅನ್ನೊಂತಲ್ಲ ಮತ್ತು ದಾಲ ಹಾ ಮಾತಜಿ ಓ ಪಕ್ಕಿಗ್ಲ ಅಕ್ಲು ವೆಲ್ ಟ್ರೈನ್ಡ್ ಅಕ್ಲಿಗೆ ಗೊತ್ತು ಪಕ್ಕಿ ಎಂತೂ ಓಟ್ ಬಂದು ಸೊ ಪಕ್ಕಿಗ್ಲ ಹಾ ಮಾತಜಿ ಬಾಳೆಗ್ಲ ಹಾ ಮಾತಜಿ ದಾಲ ನಮಸ್ಕಾರ ವಾಪತ್ತಿಗ್ಲ ಸೊ ಬತ್ ಇತ್ತೆ ಅಲ್ತುರ್ದು ಅಲ್ಪಡ್ದು ಒಂಜಿ ಗೆಸ್ಟ್ಗೆ ತೊನಿ ಅವು ದಾದ ಗೆಸ್ಟ್ ಬಂದು ಇಲ್ಲ ಪದು ಪೋಯನಿಕ್ಲೆಗ್ಯಾನು ఒక అల్తుర్దు పిరోంజి ప్లేస్కి బత్తా ముಲ್ಪ నర్సరీ దుబాయ్ నర్సరీ ఉండు పనం పూర నర్సరీ దనే సెక్షన్కి తూలి ಅಲ್ಪಡ್ದು ಸ್ಟಾರ್ಟ್ ಆಯ್ನ ಇದೇ ಮುಟ್ಟ ನರ್ಸರಿ ಸೊ ಅಡೆಗೆ ಹೋದು ಮುಲ್ಪ ಮಸ್ತ್ ಕಮ್ಮಿಗೆ ತಿಕ್ಕೊಂಡು ಪ್ಲಾಂಟ್ಸ್ ಬೊಕ್ಕ ಈ ತರಕಾರಿದ ಪ್ಲಾಂಟ್ ಪೂರ ಸೊ ಇದು ತೂಕ ಬಂದು ಕಮ್ಮಿಗಿತ್ತು ನಮಕು ಇಷ್ಟ ಇತ್ತು ನಂಗೆ ನೋಡಿ ಮುತ್ತು ಲಾಸ್ಟ್ ಟೈಮ್ ಕೊಂದಿತ್ತ ಇತ್ತೆ ಚೂರು ಇಲ್ಲದ ಪ್ಲಾಂಟ್ಸ್ ಪರ ಲಾಯ್ಕ್ ಆದ ಗ್ರೌಂಡ್ ಉಂಡು ಸೊ ಕೊಂಡ್ಕಾಡು ಮುತ್ತುಂಟು ಬೇತೆ ಬೇತೆ ನಮ್ಮನೆ ಪೂರ ಉಂಡು ಈ ಗೊಂಡೆ ಪೂತ ಪೂರ ಎಂಕ್ ಭಾರಿ ಇಷ್ಟ ಈ ಎಲ್ಲಿಯ ಪೂ ಕಲ್ಲ ಪೂತ ಪೂರ ತರಕಾರಿದ ಪೂರ ಉಂಡು ಕೊಂಡ್ಕ ಇದು ತೂಕ ವ್ಯಾನ್ ಲಾಸ್ಟ್ ಅಂಚಿ ನರ್ಸರಿದ ಉಲಾಯ್ಪೋಯ ನಮ್ಮ ಓನಾಗ ಮಸ್ತ್ ಖುಷಿ ಅಣ್ಣು ಅವು ಪ್ಲಾಂಟ್ಸ್ ಕಲರ್ಫುಲ್ ಇರ್ತದೆ ಪ್ಲಾಂಟ್ಸ್ ಕೂಡ ಈ ಡಿಫ್ರೆಂಟ್ ಟೈಪ್ಸ್ ಆಫ್ ಪೂ ಕೂಡ ಇರ್ತದೆ ಖುಷಿ ಅಂತ ಕೆಲವು ನಮ್ಮ ಗೆತೋನಿಯ ಅವು ತಾತ ಕೂಡ ಮೊನ್ನೆ ಇಲ್ಲ ಪೋತು ಪಾಪಲಿಕ್ಕೆ ಇಂಡೋರ್ ಪ್ಲಾಂಟ್ಸ್ ಇರ್ತದೆ ಔಟ್ಡೋರ್ ಪ್ಲಾಂಟ್ಸ್ ಇರ್ತದೆ ಬೇತೆ ಬೇತೆ ಇರ್ತದೆ ಕೆಲವು ನಮ್ಮ ಇರ್ತದೆ ಕೆಲವು ಖುಷಿ ಆಗಿ ಗೆತೋನಿಯ ಕೆಲವು ತೋಟದ ಪೂತ ಪ್ಲಾಂಟ್ಸ್ ಕೂಡ ಹಚ್ಚಂಡಿಲ್ಲ ಅವ್ನು ಹಾಕ್ಕೊಂಡು ಉಲಾಯಿಲ್ಲ ಪೋಯ ತುಯ್ಯರೆ ಮಲಮಲ ಇರ್ತದೆ ಅವಳು ಕೂಡ ಲೈಟ್ಸ್ ಇದೆ ಅಪ್ಪಿಗೆ ಸ್ವಲ್ಪ ನೀರಿನ ಕೂಡ ಮಲಮಲ ಮರ ಕೂಡ ಒಂದು ಕರಿಬೇವ್ದ ಗಿಡ ಪೂರ ಮಸ್ತ್ ಕಾಸ್ಟ್ಲಿ ಆಗ್ತದೆ ಪೂರ ಅಫೋರ್ಡೇಬಲ್ ಆಗ್ತದೆ ಕುಕ್ಕುದ ಮರ ಇರ್ತದೆ ಅಲ್ಪ ಇಲ್ಲಿಯ ಗಿಡ ಆಗ್ತದೆ ಫಸ್ಟು ಆಯ್ಬೇಕು ಅಂಚೆ ನಮ್ಮ ಬೇತೆ ಬೇತೆ ನೆಕ್ ಪೋಯ ಶಾಪ್ಸ್ಗೆ ಸೊ ಅವ್ನು ಪೂರಾಗೆ ತೊಂದಿಯ ನಮ್ಮ ವೆಲ್ಕಮ್ ಬ್ಯಾಕ್ ಮಾತಾಡಿಲ್ಲ ಬತ್ತ ಇಲ್ಲಾಗ ಇತ್ತೆ ಬತ್ತೀನಿ ಸೊ ನಾನು ಬಂದಿತ್ತೆ ಕೆಲ ಹೊಸ ನ್ಯೂ ಮೆಂಬರ್ನ ಇಂಟ್ರೊಡ್ಯೂಸ್ ಮಾಡ್ಪೇನಿಕ್ಲಿಗೆ ಬಂದು ಸೊ ಒಂದು ಈಗ ಪೊಳ ಹಚ್ಕೊಂಡು ಒಂದು ಹತ್ತು ಒಂದು ಈಗ ಓಲ್ಡ್ ಮೆಂಬರೇ ಒಂದು ಸೊ ಫುಲ್ ಟೂ ಪಕ್ಕಿಲ್ಲ ಎನ್ಕಂದ ಒಂದು ಕಾಕ್ಟೇಲ್ ಜಾತಿಗೆ ಸೇರ್ತಿದ ಪಕ್ಕಿ ಒಂದು ಬೊಕ ಒಂದು ಆನ ಐಕ್ ಕೈ ಪಾಡ ಬಡ್ಡಿ ಇತ್ತು ಪೊಸತ್ ಹಾಕೊಂಡು ಚೂ ಪೋಡುವ ಇಂಚೆ ಮನ್ಪುನಾಗ ಚೂರು ಇಂಚೆ ಹಾಕಿನ ಪೋಡ ಪೊಸತ್ತದ ಎಜಸ್ ಚಾರ್ ಲೈಕ್ 3-4 ದಿನ ಬೋರ್ಡ್ ಹಾಕೊಂಡಿತ್ತ ಐಕ್ ಲೆಪ್ಪೊಚ್ಚು ಬಾಗಿಲು ಲೆಪ್ಪೊಚ್ಚು ದಿಕ್ಕ ಬಲಿಪುನ್ ಬೊಕ ಮೊನ್ನೆ ಇತ್ತೆಗ ಅಲ್ಲಿ ಖುಷಿ ಆಯ್ತನ ಅನ್ನ ಹೊಸ ಫ್ರೆಂಡ್ಸ್ ಅಂತೂದು ಅಂಚ Hi. No. Hi. ಬೊಕ ನಮ್ಮ ಈತ್ ಪ್ಲಾಂಟ್ಸ್ಗೆ ತೊಂದ್ಯ ಮಸ್ತ್ಗೆ ತೊಂದ್ರೆ ಖಾಲಿ ಕೆಲವು ಪೂತ ಗಿಡಕ್ಕೆ ತೊಂದ್ಯ ಆಯ್ತು ಬೊಕ ರೆಡ್ ತರಕಾರಿದ ಇಲ್ಲಿ ಟೊಮ್ಯಾಟೊದ ಬೊಕ ಬದನೆದ ಅವೇ ನಮ್ಮ ನೇಟ್ ನಡ್ತಾ ಬೊಕ ಬಸ್ ಪಾಟ್ರ್ ಕೊರಿಯರ್ ಬೊಕ ನಮ್ಮ ಬೇತೆಗೆ ಪಾಡ್ ನಡ್ತಾ ಅಂಚ ಈ ವ್ಲಾಗ್ನ ಏನಿಗೆ ಎಂಡ್ ಮಾಡ್ಕೊಂಡಿಲ್ಲ ಏನಕ್ಕೆ ಈ ವ್ಲಾಗ್ ಇಷ್ಟ ಆಗ್ತದೆ ಒಂದು ಲೈಕ್ ಕೊಡ್ಲಿ ನಾನೆಲ್ಲ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮತ್ತು ವಾಚ್ ಮಾಡ್ಲಿ ಅಂಚ ಒಂದು ಇಂಥ ವಿಡಿಯೋ ಎಂಡ್ ಮಾಡ್ಬೇಕ ಇರೋರ ನ್ಯೂ ಇಯರ್ದ ಅಡ್ವಾನ್ಸ್ ವಿಶಸ್ ಸೊ ಎಲ್ಲ ತಿಕ್ಕಗದಾನ ಅಂಟಿಲ್ ದೆನ್ ಬಾಯ್ ಗುಡ್ ನೈಟ್